ಎನ್ನ ಆತ್ಮೀಯರೇ ಪ್ರಕಾಶ್ ಪಾಂಡೇಶ್ವರ್ ತುಳು ಚಿತ್ರರಂಗದ ಒಂಜಿ ಬಾರಿ ಮಲ್ಲ ದಾಖಲೆ ಮಂತನಾರು ಚಾಲಿಪೋಲಿಲು ದಬಕ್ ದಬಾಯಿಸ ಇಂಚಿನ ಮಾತ ಸಿನಿಮನ್ ಮಂತೀರು ಒಂಜಿ ಎಡ್ಡೆ ನ್ಯೂಸ್ ಕೊರಿಯರ್ ಬಹುಶಃ ನಾನ್ ವೆಜ್ ಬಾರಿ ಶೋಕದೊಂಜಿ ಸಿನಿಮನ್ ಮಗನೇ ಒಂಜಿ ನಾಯಕ ನಟಿ ಮಂತದ್ದು ಕನೈದೀರು ನಾನ್ ವೆಜ್ ಬಂದಾಗ ಬಾಯಿ ನೀರು ಜಪ್ಪುಳು ನಾನ್ ವೆಜ್ ನಮ್ಮ ಇಲ್ಲಲ್ಲ ಉಂಡೊಂದು ಬಂದಾಗ ನಂಕಾನಿ ಬಡವಲ ಜಾಸ್ತಿ ಇಡೀ ನಾನ್ ವೆಜ್ಜಿಗೆ ಪುದರೆ ನಮ್ಮ ಕರಾವಳಿ ಅವು ಇರೇಗ ನಮ್ಮ ಕೋರಿ ಸುಕ್ಕಪ್ಪು ಕೋರಿ ರೊಟ್ಟಿ ಇಪ್ಪು ಅತನ ಪೊಡಿ ಫ್ರೈ ಇಪ್ಪು ತವ ಫ್ರೈ ಬಹುಶಃ ನೇರಲ ಸುದ್ದಿಗೆ ಎನ್ನಗ ಉಪ್ಪುನ ತವಕ ಶುರುವಾತ ಮೊರನೆ ನಂಗೆ ಒಂಚೂರು ಐನು ಟ್ರೈಲರ್ ಬಿಡ್ಪುಣದ ಮುಖಾಂತರ ಇತ್ತೆ ಕಜಿಪು ಬೇಯೊಂದು ಉಪ್ಪು ನಾಗ ಒಂಚೂರು ಉಪ್ಪು ಸುಗಿರ ನಕ್ಕೆರೆ ಕೊರ್ಪಿರ್ತಲೆ ಅಂಚೆ ಒಂಚೂರು ಆ ಟ್ರೈಲರ್ ಕೊಡ್ತೀರಿ ಮತ್ತು ಮಾತೆಲ್ಲ ಬಂದ್ಪೀರು ಕೊಡೆಕ್ಕನುಂಡು ಬಾರ್ಲಾಯ್ಕೊಂಡು ಎಡ್ಡೆ ಅಡಿಗೆದಾರೇನು ಬಣ್ಣ ನಮ್ಮ ಎಡ್ಡೆ ರೀತಿಯ ಸಾಮಾನು ಪಾಡು ಇರ್ತಲಿ ಪುಲಿ ಮುಂಚಿ ಉಪ್ಪು ಖಾರ ಕೊತ್ತಂಬರಿ ಗಿತ್ತಂಬರಿ ಎಂಚಿನ ಪಾರ್ದು ತಯಾರಾಪಣ ಅಂಚಿನ ಕಡಕ್ ಎಡ್ಡೆ ಕಜಿಪುಂಡತಿ ಬಹುಶಃ ಇನ್ನು ಸೂರಜ್ ಶೆಟ್ಲ ಅವೇ ರೀತಿ ಎಡ್ಡೆ ರೀತಿದ ಐನ ಮಾತ ರೀತಿ ತುನಗಲ ಬಾರಿ ಶೋಕು ತೋಜು ನಂಗೆ ಕೊಂಚ ಇಲ್ಲೇ ಟ್ರೈಲರ್ಡ್ ಐನೊಂಜಿ ಬಾರಿ ಬಹುಶಃ ತೋಜುಡು ಮಾತೆರ್ಲ ಎಲ್ಲಂಜಿ ಆಜಿ ತಾರೀಕಿಗೆ ನಾನ್ ವೆಜ್ ಸಿನಿಮಾ ತುಲೆ ಅನೇಕ ಸುಮಾರು ವರ್ಷದಿಂಚಿ ಮಾತ ತುಳು ಕನ್ನಡ ಈ ಇಂಡಸ್ಟ್ರಿಲಿ ಒಂಚೂರು ಜನಕ್ಕಳು ಬೆರಿ ಪಾಡ್ಲೆಕ್ಕ ತೋಜು ಥಿಯೇಟರ್ಗೆ ಮೋನೆ ಪಾಡ್ಲೆಕ್ಕ ಬಂದ್ಪೋಡು ಬಹುಶಃ ಒಂದಿಟ್ಟು ಅಂಚಿನ ಒಂಜಿ ಬಹುಶಃ ತೋಜೊಂದುಂಡು ಸ್ವಲ್ಪ ರೂಪಾಯಿಗೆ ಆಜಿ ತಾರೀಕಿಗೆ ಬಾಡೂಟ ನಾನ್ ವೆಜ್ ಯಾನಲಂಜಿ ತೂವೋಡೊಂದುಲ್ಲೆ ದಯಪಂಡ ಅತರೋನೊಂಜಿ ನಟನೆ ಬಂಡ ಐಟೊಂಜಿ ಬಾರಿ ಈ ನಟನೆ ಬರ್ಪುಣ ಉಲಾಯಿರ್ದು ಬರ್ಪುಣಿಗೆ ಉಲಾಯಿರ್ದು ಐಟೊಂಜಿ ಆ ಪರಾಕಾಯ ಪ್ರವೇಶ ಆಗ್ಲೆಕ್ಕ ಒಂಜಿ ಆ ಭಾವನಾತ್ಮಕ ಒಂಜಿ ನಟನೆ ಬಾರಿ ಚೋಕ ತೂಕ ಯಾನ್ಲ ತುಪ್ಪೆ ತೂಲೆ ಮಾತೆಲ್ಲ ತೂಕ ಸಪೋರ್ಟ್ ಮಾಡ್ತಾರೆ.